ಫ್ರೆಂಡ್ಸ್ ಎಂಕ್ಲು ಕುಡ್ಲಾಗದಿದೆ ಅಡಿಯ ಅಲ್ಪ ಈ ಫಂಕ್ಷನ್ ಉಂಡು ಅಲ್ಪರ್ದು ದೊಡ್ಡಪ್ಪನ ಅಲ್ತು ಭತ್ತ ಸಾವ್ದು ಅಲ್ಪರ್ದು ಭತ್ತದಿತ್ತೆ ಕುಡ್ಲಾಗದಿದೆ ಅಡೊಂದುಲ್ಲ ಆಯ್ತನೋ ಮಾತೆಲ್ಲ ಬಿದ್ದಾಡಿಯ ಕತ್ತಲ ತಲೆ ಒಂದು ಬತ್ತುಂಡು ಎಂಕುಲು ಹಾಲ್ಗೆ ಎತ್ತಿ ಅಂದು ರಾತ್ರಿ ಇತ್ತನೆ ಫಂಕ್ಷನ್ ಪಂಡ ಒಂಜಿ 25ನೇ ದಿನದ ವಾರ್ಷಿಕೋತ್ಸವ ಬೊಕೊಂಜಿ 5 ವರ್ಷದ ವಾರ್ಷಿಕೋತ್ಸವ ಅಣ್ಣನಲ ಮೆಗ್ಗ್ಯಾನಲ ಅಂಚ ಮುಲ್ಪ ಸಾಂಗ್ ಪೂರ ರೆಡಿ ಆವೊಂದುಲ್ಲೆರ್ ಅಂಚ ಜೋಕ್ಲ ಗೊಬ್ಬು ಪೂರ ರೆಡಿ ಆರೆ ಕಾತೊಂದುಲ್ಲೆರ್ ಅಂಚನೆ ನಮ್ಮ ಮಾಮಿ ಯಾನ್ ಜೋಕ್ಲು ಪೂರ ಒಂಜಿ ಸೈಡ್ ಕುಲೋಂದು ಉಲ್ಲ ಎಂಕುಲು ನಿಕ್ಲು ತೋಂದಿಪ್ಪಾರು ಮಾತೆಲ್ಲ ಬಿನ್ನೆರ್ ಪೂರ ಬತ್ತಾನ ನನಲ ಬರಿಯರೆ ಬಾಕಿ ಉಳ್ಳೇರು పొదలగట్ట కార్యక్రమం పొదలగట్ట ఫ్యామిలీ ఈ ವೇದಿಕೆಯಲ್ಲಿ ఉండేది ಅತ್ಯಂತ ಮುಖ್ಯ ಕಾರ್ಯಕ್ರಮದ ಸ್ವಾಗತ ಮಾಡುವುದಂತೆ ಒಕ್ಕಸುಂಡ ಮಹಾಕಾಯ ಕೋಟಿ ಸೂರ್ಯ ಅಚ್ಚರಿ ಸವಿತಾ ಪ್ರಮೋದ್ ಬೊಕ್ಕ ಕವಿತಾ ಮೊಕಲ ಮದ್ಮಿತ ವಾರ್ಷಿಕೋತ್ಸವದ ಈ ಸುಸಂದರ್ಭ ಮೊದಲೇ ಈ ಕಾರ್ಯಕ್ರಮವನ್ನು ದೇವರನ್ನ ನೆನವರಿಕೆದೊಂದಿಗೆ ನಾನು ಪ್ರಾರಂಭ ಮಾಡುವ ಐದು ಬುಕ್ಕ ಫ್ಯಾಮಿಲಿದೊಂದಿಗೆ ಅಂಚನೆ ಮುಲ್ಪ ಅಕ್ಕ ಅಣ್ಣನ ಫ್ಯಾಮಿಲಿನ ಪೂರ ಪಂಡ ಅಪ್ಪ ಅಮ್ಮನ ಮೆಗ್ಗೆನಕ್ಲಿನ ಪೂರೆಲ್ಲ ಎತ್ತೊಂದುಳ್ಳೇರು ಸ್ಟೇಜಿಗೆ ಅಂಚೆ ಮಾತೆಲ್ಲ ಒಟ್ಟಾದ ಸ್ಟೇಜ್ ದಂಚಿ ಬರೋಂದುಳ್ಳೇರು ನಿಖಿಲ್ ತೋಂದಿಪ್ಪಾರ ತುಳ್ಳಿಗೆ ಇಡ್ಲಿ ಹೆಚ್ಚಿನ ಕುಟುಂಬಗಳು ದೋಸೆ ಮಾಡ್ತೇವೆ ಬಂದ್ರೆ ನಮ್ಮ ತುಳುನಾಡಿನ ಪೂರ್ಲೆ ಪಕ್ಕ ದಿಕ್ಕುಂದಾದ ಬಂದ್ರೆ ದೋಸೆ ಕುಡಿಯಲ್ಲಿ ಅದಕ್ಕೋಸ್ಕರ ಮಾತ್ರ ಈಗ ಮಾತ ಜೋಕ್ಲು ಸಿಕ್ಕಿಲ್ಲ ದೋಸೆ ಬಂದಾಗ ನೀವು ಹೆಚ್ಚ ಮಲ್ಕೊಡು ದೋಸೆ ಹೆಚ್ಚ ಬಂದ ದೋಸೆ ಬಂದಾಗ ಹೆಚ್ಚ ಮಲ್ಕೊಡು ಅಲ್ಲೊಂದು ಸುರು ಕಟ್ಟಿ ಬತ್ತಲ ಹೆಚ್ಚ ಮಾಡ್ತಾರೆ ಇದು ದೋಸೆ ನೆನಪು ದೋಸೆ ದೋಸೆ ಬಂದಾಗ ಮೈಕೊಲು ಇಂಚ ಮಲ್ಕೊಡು ಬಂದ್ರೆ ತೂಲೆ ಗಮನಿಸ ಜೋಕು ಬಾರಿ ಎಂಟರ್ಟೈನಿಂಗ್ ಶಿಸ್ತು ಬದ್ಧವಾದ ಜೋಕು ಈ ನಾಷ್ಟ ಹೊಡಿತು ಓಕೆ ತುಲೆ ದೋಸೆ ಬಂದಾಗ ನೀವು ಇಂಚ ಬರ್ ದೋಸೆದು ಇದು ದೋಸೆ ನೆಕ್ಸ್ಟ್ ಬರ್ಕೊಂಡು ಪುಂಡಿ ಅವೇ ಪುಂಡಿ ಯಾರು ಎಸ್ ಇದು ಪುಂಡಿ ಆಯ್ತಾ ನೆನಪು ಇದು ಪುಂಡಿ ನೆಕ್ಸ್ಟ್ ಬರುದು ಚಾ ಬಂದಾಗ ನೀವು ಇಂಚ ಮಲ್ಕೊಡವೆ ಎಸ್ ಓಕೆ ಅದೇ ದೋಸೆ ಬೇಗ ಮಲ್ಕೊಡು ಪುಂಡಿ ಚಾ ಸಿಂಪಲ್ ಆಯ್ತು ಗೊತ್ತಾಗಲ್ಲ ನನ್ನ ಯಾರು ಬೇತ ಬಂದಾಗ ನೀವು ಬೇತ ಮಲ್ಪದಿದ್ದ ರೆಡಿ ಪಕ್ಕ ಮಲ್ಪದ ದೋಸೆ ಪುಂಡಿ ಚಾ ಓಕೆನಾ ರೆಡಿ ಯಾರು ಪನ್ನದ ಬೇತ ಮಲ್ತಾರೆ ನೀವು
ಗೇಮ್ಸ್ ತಪ್ಪಲ್ಲ. ಎಸ್ ಪುಂಡಿ ಬಂದ ಚೇಂಜ್ ಅಮ್ಮ ಬಂದ ಚೇಂಜ್ ಮಾಡ್ತಿದ್ರು ಬಂದ ಪುಂಡಿ ಹೇಳುವಾಗ ನೀಗೆ ಹಿಡಿಬೇಕು. ಓಕೆ, ಪುಂಡಿ ಪರೀಕ್ಷೆ ಬರ್ತೋಡು. ಓಕೆ, ಯಾರು ಹೆಚ್ಚು ತಪ್ಪನ್ನು ನೀವು ಕರೆಕ್ಟ್ ಮಾಡ್ಬೋದು. ಓಕೆನಾ? ಎಸ್ ಓಕೆ ಓಕೆ. ಪೂರಿ ಪೂರಿ ಮಂತಲ್ಲಪ್ಪ. ಯಾರೆಲ್ಲ ಈಗ ಗೇಮ್ಸ್ ಇಂದ ಔಟ್ ಆಗ್ತಾರೆ ಅವ್ರು ಔಟೇ. ಓಕೆನಾ? ಅದೇ ಔಟ್ ಅಂತ ಔಟ್. ಓಕೆ, ಚಾ ಚಾ ದೋಸೆ ಪುಂಡಿ ಚಾ ಪುಂಡಿ ಏನು ಇಚ್ಛೆ ಮಾಡ್ತೀನಿ നല്ല സപ്പോർട്ട് എന്തിനു ഗെയിംസ് നമുക്ക് ಹಾಕುದು. ದೋಸೆ ಯಾರದು ಇಲ್ಲಲ್ಲ ಒಂದು ತಾಸು ಒಮ್ಮೆ ಹಾಕುದು. ಎಸ್ ಎಸ್ ಬನ್ಸ್ ಅವು ಬನ್ಸ ಇದು ಬನ್ಸ ಅಲ್ಲಿರು ಎಲ್ಲ ಉಂಟು, ಎಲ್ಲರಿಗೂ ಪ್ರೈಸ್ ಉಂಟು ಆಯ್ತಾ. ಓಕೆ, ದೋಸೆ ಚಾ ಪುಂಡಿ ಎಲ್ಲಿ ಯಾರದು? ಎಸ್ ನೀನ್ ಬಾ ಮಗ, ನಾವು ಹೋಗುವ ಆಯ್ತಾ. ದೋಸೆ ಚಾ ಪುಂಡಿ ದೋಸೆ ಚಾ ಪುಂಡಿ. ಇದು ಹೀಗೆ ಮಾಡಿ ಮತ್ತೆ ಹೀಗೆ ಮಾಡಿರ್ಲಿಲ್ಲ. ಆ ಗೇಮ್ಸ್ ಇಂದ ಉಂಟು ಕೆಲವು ಕಡೆ ಸಂಜೆ ಹೋಗ್ಬೇಕಾದ್ರೆ ಮಧ್ಯ ಬೆಂಕಿ ಕಷ್ಟ ಆಗ್ತದೆ. ಓಕೆ, ಪುಂಡಿ ಯಾರಿಲ್ಲ. ದೋಸೆ ನಾ ಬಿಡ್ತೇನ. ದೋಸೆ ಪುಂಡಿ ದೋಸೆ ಪುಂಡಿ ಚಾ ಪುಂಡಿ ದೋಸೆ ಪುಂಡಿ ಚಾ ಪೂರಿ. ಯಾರು ಅಯ್ಯೋ ದಾಳಜಿ ಲೋಕಲ್ ಜನ ಎಸ್ ಓ ದೇವರೇ ಪಾಪ ಸತ್ಯೇಶ್ವರನ ಮಗನ ಸತ್ತರೆ ಬಂದು ಹೋಗಿ. ಓಕೆ, ವಾ ಮನೆ ಜನ ಉಜ್ಜಾಗ್ಬಿಟ್ಟಿವಿ. ಎಸ್ ರೆಡಿ. ಎಸ್ ದೋಸೆ ಪುಂಡಿ ದೋಸೆ ಸುಸ್ವಾಗತ. ಒಬ್ಬ ಅದ್ಭುತ ಕಲಾವಿದ ವೇದಿಕೆಯಲ್ಲಿ, ಯಾಕೆಂದ್ರೆ ಇನ್ಸ್ಟ್ರೂಮೆಂಟಲ್ ಅಲ್ಲಿ ಬಾರಿಸುವುದು ಅದ್ರ ಜೊತೆಲಿ ಹಾಡು ಹಾಡೋದು ಅಷ್ಟೇ ಸುಲಭದ ವಿಷಯ ಅಲ್ಲ. ಈ ವೇದಿಕೆಯನ್ನ ನಿಮಗೋಸ್ಕರವಾಗಿ ನಾವು ಬಿಟ್ಟು ಕೊಡ್ತಾ ಇದ್ದೇವೆ. ದಯವಿಟ್ಟು ಇಲ್ಲಿ ಬರ್ಬೋದು. ವಾರ್ಷಿಕೋತ್ಸವ ಆಚರಿಸುತ್ತಿದ್ದಂತಹ ಇಬ್ಬರು ಜೋಡಿಗಳಿಗೂ ನನ್ನ ಶುಭಾಶಯವನ್ನು ಕೋರುತ್ತಿದ್ದೇನೆ. ಯಾವ ಸಾಯಂಕಾಲ ಆಯ್ತು ಗೋಪುರಿ ಅದು ಎಷ್ಟು ಕಷ್ಟ ಅದಕ್ಕೋಸ್ಕರ ಮತ್ತೆ ಈ ಅದ್ಭುತ ಪ್ರತಿಭೆಗೆ ಒಂದು ಜೋರಾಗನೆ ಚಪ್ಪಾಳಗಳು. ಅಂಚನೆ ಮುಲ್ಪ ಅಂಜನಾಕ್ಲಿಗೆ ಒಂಜಿ ಗೊಬ್ಬುಲ ದೀತೆರ್ ಅಂಚನೆ ಪೊಂಜನಾಕ್ಲೆಗ್ಲ ದೀತುವೆರ ಅಂಡ ಟೈಮ್ ಇಜ್ಜಾಂಡ್ ಮಸ್ತ್ ಲೇಟ್ ಆದಿತ್ತಂಡು ಪಂಡ 10 ಗಂಟೆದೊಳ ಈ ಯಾವುದು ಪ್ರೋಗ್ರಾಮ್ ಒಂದು ಇತ್ತಂಡು ಅಂಚ ಬೇಗ ಬೇಗ ಮುಲ್ಪ ಬೇಗ ಪ್ರೋಗ್ರಾಮ್ ಅಂತದ್ದು ಬೊಡಿಯ ಮಸ್ತ್ ಖುಷಿ ಆಂಡ್ ಇಂಕ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಂಡ್ ಈ ಫ್ಯಾಮಿಲಿದೊಟ್ಟಿಗೆ ಯಾನ್ಲ ಒಂಜಿಂದು ಪಣ್ಣಾಗ ಇಂಕ ಮಸ್ತ್ ಖುಷಿ ಹೊಂದಿತ್ತಂಡು ಪಂಡ ನೆನೆಪ್ಪಂದೆ ಯಾನು ಈ ಫಂಕ್ಷನ್ಗೆ ಪೋಯಿನಿ ಇಲ್ಲಡೆ ಪೋಯಿನಲ್ಲ ಅಲ್ಪರ್ದೆ ಯಾನು ಮಾಮಿನಕ್ಲೊಟ್ಟಿಗೆ ಪೂರ ಫ್ರೆಂಡ್ಸ್ ನಕ್ಲ ಪಂಡ ನಮ್ಮ ಕ್ಲೋಸ್ ನಕ್ಲ ಮಾತ್ರ ಪಂಡೀನಿ ಅಂಚೆ ಪೂರ ಕುಲ್ಲರು ಎಲ್ಲರಿಗೂ ಬಂದವರಿಗೆ ನಾನು ಚಿರಋಣಿ. ನಿಮ್ಗೆಲ್ಲರಿಗೂ ನನ್ನ ಹೃತ್ಪೂರ್ವಕವಾದ ಧನ್ಯವಾದಗಳು. ನನ್ನ ಕಡೆಯಿಂದ ಎಲ್ಲರಿಗೂ ಸಮಸ್ತ ಎಲ್ಲರಿಗೂ ಧನ್ಯವಾದಗಳು. ಪೂರ ಮೋಕೆದ ಸೊಲ್ಮೇರು ಬತ್ತಿನಗಲೆ ಪೂರ ಮೋಕೆದ ಸೊಲ್ಮೇರು ಪೂರ ಅಣ್ಣ ಬೆಗ್ಗೆನಾಗ್ಲಿಗೆ ಪ್ರೀತಿದ ಸೊಲ್ಮೇರು.
ಎಸ್ ಲಾಸ್ಟ್ಗೆ ಎಂಕ್ಲು ವಿಶ್ ಮನ್ಪರೆ ಪೋಯ ಎಂಕ್ಲು ಮಾಮಿನಕ್ಲು ಪೂರ ಸೇರಿದು ಒಟ್ಟಿಗೆ ಅದು ಪೋಯ ಈ ಫ್ಯಾಮಿಲಿನ ಯಾನು ಇತ್ತೆ ತೂಪುನತ್ತು ಯಾನು ಎಂಕ್ ಬುದ್ಧಿ ತೇರಿಗೆ ನೀಡ್ದೊಕ್ಕ ಯಾನು ಈ ಫ್ಯಾಮಿಲಿನ ತೂಪೆ ಆಕಲ್ನ ಅಪ್ಪಗ ಎಂಚ ಇತ್ತನ ಎಂಕ್ಲ ಮಿತ್ ಮೋಕೆ ಅವೇ ಪ್ರೀತಿ ಅವೇ ಒಂಜಿ ಗೌರವ ಇತ್ತೆಲ್ಲ ಎಂಕ್ಲೆಗ್ ಉಂಡು ಆಕ್ಲೆಗಿಲ್ಲ ಅಂಚೆನೆ ಅವೇ ಮೋಕೆ ಇತ್ತೆಲ್ಲ ಉಂಡು ಅವೊಂಜಿ ಮರಪ್ಪರ ಸಾಧ್ಯ ಇಜ್ಜಿ ಪಂಡ ಕೆಲವೇರು ಪನ್ಪೆರು ಬತ್ತಿನಾಕ್ಲು ಎಂಚ ಇಪ್ಪಿರದ ಅನ್ನಂದು ಗೊತ್ತುಜಿಂದ ಆಂಡ ನೆಟ್ಟು ಬತ್ತಿನಾಕ್ಲ ಪೋಯಿನಾಕ್ಲ ಇತ್ತಿನಾಕ್ಲ ಸೂಪರ್ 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 ದಯ ಪಂಡ ಆತಿ ಎಡ್ಡೆ ಮನಸ್ಸು ಇತ್ತಿನಾಕ್ಲಿಂದ ಪನೊಲಿ ಅಂಚ ಒಂಜಿ ಖುಷಿ ಇಟ್ಟು ಎಂಕ್ ಈ ಒಂಜಿ ಪ್ರೋಗ್ರಾಮನ್ನು ಎಂಜಾಯ್ ಮಂತೆ ಅಂತ ಪನ್ನಾಗ ಎಂಕ್ ದಾದನ ಒಂಜಿ ಖುಷಿ ಆಗುಂಡು ಅದಕ್ಕೋಸ್ಕರ ಒಂಜಿ ಮಸ್ತ್ ವೀಡಿಯೋ ಮನ್ಪರೆ ಪೋತುಜಿ ಒಂಜಿ ಎಲ್ಲಿಡು ವೀಡಿಯೋ ಮಂತದ ಆಕಲ್ನ ನೆನಪಗೋಸ್ಕರ ಈ ವಿಡಿಯೋ ಮಂತದ್ದು ಯೂಟ್ಯೂಬ್ ಪಾಡೊಂದುಲ್ಲೆ